ಮಾತೆರೆಗ್ಲ ಯೇಸು ದೇವರನ ನಾಮಡು ಉಡಲದಂಚಿನ ಸೊಮ್ಮೆಲು. ಮತ್ತಾಯ ಬರೆತ ಸುವಾರ್ತೆ 14ನೇ ಸಂಧಿ ವಾಕ್ಯಲು 24 28 ಮುಟ್ಟ. ಬೊಕ್ಕ ಯೇಸು ತನ್ನ ಶಿಷ್ಯರಿಗೆ ಪಂಡಿನಿ, ಏರೆಗಾಂಡಲ ಎನ್ನ ಬೆರಿಯೇ ಬರಿಯರೆ ಮನಸ್ಸಿತ್ತಂಡ ಆಯೆ ತನ್ನನ್ನು ತಾನು ತಿರಸ್ಕಾರ ಮಲ್ತದು ತನ್ನ ಕ್ರೂಸುನು ತುಂಬೊಂದು ಎನ್ನ ಬೆರಿಯೇ ಬರಡು. ತನ್ನ ಪ್ರಾಣನು ಒರಿಪಾವುಡು ಪಣದು ಉಪ್ಪಿನಾಯೇ ಅವೇನು ಕಲೆವೊನ್ವೆ, ಆಂಡ ಎಂಕಾದ ತನ್ನ ಪ್ರಾಣನು ಕಲೆವುಂಡಿನಾಯೇ ಅವೇನು ಕಾತೊನ್ವೆ. ಒರಿ ನರಮಾನಿ ಇಡೀ ಲೋಕನು ಸಂಪಾದನೆ ಮಲ್ತೊಂಡೆಲ್ಲ ತನ್ನ ಆತ್ಮನು ಹಾಲು ಮಲ್ತೊಂಡೆಂಡ ಆಯಗ್ ದಾದ ಪ್ರಯೋಜನ ಉಂಡು? ಇಜ್ಜಿಡ ಒರಿ ತನ್ನ ಆತ್ಮದ ಪಗೆತೆಗ್ ಎಂಚಿನ ಕೊರೆಯರೆಗಾವು? ನರಮಾನಿ ಮಗೆ ಅಮ್ಮೆ ಮೈಮೇಡು ತನ್ನ ದೂತರೊಡಪ್ಪ ಬರ್ಪೆ, ಅಪಗ ಆಯೆ ಒರಿಯೇಗ್ ಆಯೆ ಆಯೆ ಕೆಲಸ ತಕ್ಕ ಪ್ರತಿಫಲ ಕೊರುವೆ. ನಿಕ್ಲೆಗ್ ನಿಜವಾದ ಪನ್ಪೆ, ಮುಲ್ಪ ಉಂತಿನಕ್ಲೆಡು ಕೆಲವೆರು ನರಮಾನಿ ಮಗೆ ತನ್ನ ರಾಜ್ಯಡು ಬರ್ಪಿನೆನು ತೂವ ಮುಟ್ಟ ಸೈಪುಜೇರು ಪಂಡೆ. ಆಮೇನ್. ಪ್ರಿಯರೇ, ಅಂಚನೆ ಯೋಹಾನೆ 19ನೇ ಸಂಧಿ ವಾಕ್ಯ 26 ಬೊಕ್ಕ ಏರ್ಲ ಜೀವಡುಪುನಾಗ ಎನ್ನನ್ನು ನಂಬಿನಾಯೇ ಏಪಗುಲ ಸಯ್ಯಯೇ. ಪ್ರಿಯರೇ, ಒರಿ ನರಮಾನಿ ಜೀವ ಉಪ್ಪುನಾಗನೇ ಯೇಸು ದೇವರನ ಮಿತ್ತು ವಿಶ್ವಾಸ ದೀಪನ ಆಯೆ ಸೈತಂಡಲ ದೇವರನ ಒಟ್ಟುಗು ಶಾಶ್ವತವಾದ ಜೀವಿಪೆ. ಪ್ರಿಯರೇ, ನಿಕ್ಲು ಏ ಪಾಂಡಲ ತೂತರ ಒಂಜಿ ಪುನದ ಎದುರು ಎಡ್ಡೆ ರುಚಿಯಾದ ಬಿರಿಯಾನಿ ದಿಂಡ ಅವೆಕ್ ತಿನಿಯರೆ ಆಪುಂಡ? ಇಜ್ಜಿ ಎಂಕ್ಲು ಅವೆಕ್ ತಿನ್ಪಾರೆ ಪಂಡಲ ಅವು ತಿನ್ಪುಂಡ? ಖಂಡಿತ ಇಜ್ಜಿ. ದಾಯಕ ಪಂಡ ಅವೆಕ್ ಜೀವ ಇಜ್ಜಿ. ಅವೇಕೆ ಪ್ರಿಯರೇ, ಜೀವ ಇತ್ತಿನ ನರಮಾನಿನ ಆತ್ಮ ಸೈತಂಡಲ ಅವೆಕ್ ಏತ್ ಬೋಧನೆ ಮಲ್ತಂಡಲ ಯೇಸು ದೇವರನ ಮಿತ್ತು ನಂಬಿಕೆಲ ಬರ್ಪುಜಿ, ವಿಶ್ವಾಸಲ ಉಪ್ಪುಜಿ. ಆಂಡ ಕ್ರೈಸ್ತ ಧರ್ಮಡು ಇತ್ತದು ಧರ್ಮದ ಮಾತ ಸಂಪ್ರದಾಯలను ತಪ್ಪೊಂದೇ ಮಲ್ತೊಂದೇ ಉಪ್ಪುವೆ. ಪ್ರಿಯರೇ, ಅಂಚನೆ ಯೋಹಾನೆ 16ನೇ ಸಂಧಿ 24ನೇ ವಾಕ್ಯಡು ಯೇಸು ದೇವರು ನಿಕ್ಲೆಗ್ ನಿಜವಾದ ಪನ್ಪೆ, ಗೋಧಿದ ಬಿತ್ತು ಭೂಮಿಗು ಬೂರ್ದು ಸೈತು ಜಡ ಅಂಚನೆ ಒರಿಯುಂಡು, ಸೈತಂಡ ಮಸ್ತ್ ಮಲ ಕೊರ್ ಫಲ ಕೊರ್ಪುಂಡು. ಪ್ರಿಯರೇ, ಯೇಸು ಪಂತೇರು ಒರಿ ಪೊಸತಾದ ಪುಟ್ಟು ಜಂಡ ಆಯೆ ದೇವರ ರಾಜ್ಯನು ತೂಪಿನ ಇಚ್ಚಿ. ಪಂಡ ಒರಿ ತನ್ನ ದುಂಬುದ ಪಾಪದ ಜೀವನ ಬುಡ್ದು ಕ್ಷಮೆ ಕೇಣ್ದು ಪವಿತ್ರಾತ್ಮವಾದ ಯೇಸು ದೇವರಿಗಾದ ಹೊಸ ಜೀವನ ಸುರು ಮಲ್ಪೆನ ಆಯಡ ಪವಿತ್ರಾತ್ಮರ ಉಪ್ಪೇರು. ಬೊಕ್ಕ ಆಯನ ಮಾತ ಆಸೆ ಉದ್ದೇಶಲ ಯೇಸು ದೇವರಿಗಾದೆ ಬೊಕ್ಕ ಸ್ವರ್ಗ ಲೋಕಗಾದೆ ಆದುಪ್ಪುಂಡು. ಪ್ರಿಯರೇ, ಅಂಚನೆ ಇನಿತ ವಾಚನದ ಕೊನೇಟು ಯೇಸು ದೇವರು ಪನ್ಪೇರು ನಿಕ್ಲೆಗ್ ನಿಜಾದ ಪನ್ಪೆ, ಮುಲ್ಪ ಉಂತಿದ ನಾಕ್ಲೆಡು ಕೆಲವೇರು ನರಮಾನಿ ಮಗೆ ತನ್ನ ರಾಜ್ಯಡು ಬರ್ಪಿನ ತೂವ ಮುಟ್ಟ ಸೈಪಿಜೇರು. ಪ್ರಿಯರೇ, ಉಂದುವೆ ಸನ್ನಿವೇಶನ ಎಂಕ್ಲೆಗ್ ಲೂಕೇರ್ನ 2ನೇ ಸಂಧಿ ವಾಕ್ಯಲು 26ನೇ ಬೊಕ್ಕ ತೂಂಡ ಒಂದು ತಿಕ್ಕೊಂಡು ಅಲ್ಪ ಸಿಮೋನಿಗ್ ದೇವರು ಪನ್ಪೇರು, ಕಡಪುಡಾಯನು ಕ್ರಿಸ್ತನು ತೂವಂದೆ ಈ ಸೈಪೂಜ ಪಣದು ಪರಿಶುದ್ಧಾತ್ಮಡದು ಆಯೆಗ್ ಅಪ್ಪನೆ ಆದಿತ್ತುಂಡು. ಆಯೆ ಪರಿಶುದ್ಧಾತ್ಮದ ಪ್ರೇರಣೆರ್ದು ದೇವಾಲಯಕ್ಕೆ ಬತ್ತೆ ನ್ಯಾಯ ಕಟ್ಟದ ಪ್ರಕಾರ ಯೇಸುನ ಅಪ್ಪೆ ಅಮ್ಮೆ ಬಾಲೆನ್ ದೇವಾಲಯದ ಉಲೈ ಲೆತ್ತೊಂದು ಬನ್ನಗ ಸಿಮೆಯೋನೆ ಬಾಲೆ ಯೇಸುನು ತನ್ನ ಕೈಟ್ ದೆತ್ತೊಂದು, ಕರ್ತವ ನಿನ್ನ ಪಾತೆರ ನಡತುಂಡು, ಇತ್ತೆ ಸಮಾಧಾನಡು ಪೋಯರೆ ನಿನ್ನ ದಾಸಗ್ ಅಪ್ಪನೆ ಹಾಂಡು, ಈ ನೇಮಕ ಮಲ್ತಿ ರಕ್ಷಣೆನ್ ಯಾನು ಕಣ್ಣಾರೆ ತುಯ್ಯೆ. ಪ್ರಿಯರೇ, ಇತ್ತೆ ಉಂದೇನು ಮಾತ್ರ ಉಂದೇನು ಮಾತ ಎಂಕ್ಲೆಗ್ ನಂಬೇರೆ ವಿಶ್ವಾಸ ಮಾತ್ರ ಬೋಡು. ಅಂಚಾದ ಈ ವಿಶ್ವಾಸ ಬರೆಯರೆ ಎಂಕಲು ಏತ್ ದೇವರನ ವಾಕ್ಯಡು ಸಮಯ ಕೊರ್ಪನ ಅಪಗ ಎಂಕಲ್ನ ವಿಶ್ವಾಸ ನನ್ನಲ ಜಾಸ್ತಿ ಅವಂದೇ ಪೋಪುಂಡು. ಪ್ರಿಯರೇ, ಬೊಕ್ಕ ಎಂಕಲ್ನ ಜಾಸ್ತಿ ಕ್ರೈಸ್ತ ಜನಕುಲೆ ಪನ್ಪುನ ವಿಶ್ವಾಸ ಪಂಡ ಅವು ಒರಿ ಒರಿಯ ಅಕ್ಲೆಗ್ ಅಕ್ಲೆಗ್ ಇತ್ತಿನಕ್ಕನೆ. ಕೆಲವರು ಪನ್ಪೇರು ಅನ್ಯ ಜಾತಿನಕ್ಲೆ ಅಕ್ಲೆಗ್ ಒಂಜಿ ವಿಶ್ವಾಸ ಉಂಡು, ಅಂಚನೆ ಎಂಕಲ್ನ ಒಂಜಿ ಒರಿಯನೆ ಇಜ್ಜಿ. ಪ್ರಿಯರೇ, ವಿಶ್ವಾಸ ಪಂಡ ಅವು ಒಂಜೇ ವಿಶ್ವಾಸ, ಯೇಸು ದೇವೇರು. ಯೇಸು ದೇವೇರು ಪಿರ ಬರ್ಪೇರು ಬೊಕ್ಕ ಯಾನ್ ಸೈತು ಬೊಕ್ಕ ಎಂಕೊಂಜಿ ಉನ್ನತ ಸ್ಥಾನ ಉಂಡು, ಅವು ಸೈಯಂದಿನೇ ಅವು ಯೇಸು ದೇವರನ ಒಟ್ಟಿಗೆ ಸದಾ ಜೀವಿಪುನ ಅವೇ ಒಂಜಿ ವಿಶ್ವಾಸ ಉಪ್ಪುನ. ಪ್ರಿಯರೇ, ಎಂಕಲ್ ಈ ಲೋಕದ ದಾದಾಪುರ ಕೇಂದು ಬೇತೆ ಬೇತೆ ಅನ್ಯ ಜಾತಿದಕಲ್ನ ಕೇಂದು ಅಕಲ್ನಕಲ್ನ ವಿಶ್ವಾಸ ಪಂಡ ನಾವು ಅತ್ತು ವಿಶ್ವಾಸ ಪಂಡ ಯೇಸು ದೇವೇರನೆ. ಅವೆಕಾದು ವಿಶ್ವಾಸಡು ಜೀವನ ಮಲ್ಪಲೆ ಬೊಕ್ಕ ಯೇಸು ದೇವರಿಗಾದು ಆಯ ಆಯನ ಕುರ್ಸುನು ದೆತ್ತೆಂದು ಯೇಸು ದೇವರನ ಪಿರಡು ಪೋಯರೆ ಉಂಡು. ಸೊಮ್ಮೆಲು.